ಮಾತೆರೆಗ್ಲ ನಮಸ್ಕಾರ. ಇನಿ ಬರ್ಸಗ್ ಜಾಲಿ ರೈಡ್ ಪೋದು ಬರ್ಕ ಅಂದು ಬರ್ಸಗ್ ದಾದಪೂರ ಆತುಂಡು ತೂಕ ಈ ಸಲ ಬರ್ಸ ಬಾರಿ ಜೋರತ್ತೆ. ಅರೆಗಲ್ದ ಟೈಮ್ ಬರ್ಸ ಬೋಡು ಬಂಡದು, ಬರ್ಸ ಜೋರು ಬನ್ನಗ ದೊಂಬು ಬೋಡು ಬಂಡದು. ದೇವಿರ ದಾದ ಮಲ್ಪುನು ದೊಂಬು ಬತ್ತಂಡಲ ಆಪುಜಿ, ಬರ್ಸ ಬತ್ತಂಡಲ ಆಪುಜಿ. ani ದೊಂಬು ಬನ್ನಗ ಪನೊಂದು ಇತ್ತೇರು ಎಂಚಿನ ದೊಂಬು ಮಾರೆ ವಂಜಿ ಬರ್ಸ ಬೈದೇನೆ ಯಾವುದು ಇನಿ ಬರ್ಸ ಬನ್ನಗ ದೊಂಬೆ ಇಜ್ಜಿ ಮೂಜಿ ತಿಂಗಳು ದೊಂಬು ತೋಜಂದೆ ಅಂದು ನರಮ ನಮಸ್ತೆ ಮಾರೆ. ಇಂಕುಡಿತ್ತೆ ರೋಡ್ ಪೋಪಿನ ಪಲ್ಲಡು ಪೋಪಿನ ಗೊತ್ತಾಪುಜಿ ಎಂಚಿನ ಅವಸ್ಥೆ ಮಾರೆ ರೋಡ್ದ. ಇದು ಎಂಜ ಕೈ ತೋಡು ಬರ್ಸ ಬಂದಾಗ ಮಾತ್ರ ನೀರು ಬರ್ತೀವಿ. ಇದೆತ್ತ ಬಲ್ಲ ಕುಲೆಗೆ ಇದೆ ಎಂಚ ನೀರು ಎರ್ತದೆ ಫುಲ್ಲು ಬೈಲ್ದೆಲೆಗಾದನು. ಈ ಕಡೆ ಜೋರು ಗಾಳಿಗೆ ಮಲ್ಲ ಮರನೇ ಬೀಳ್ಬೋದು. ಕುಡ್ಡೆ ಕಡೆ ಪೇರು ಮನೆ ಕಟ್ಟುಂಡು ಬರ್ಸದ ಬೊಲ್ಲೋದು ಅವು ಪೂರ ಮುಚ್ಚಿಗೆ ಹೋಗ್ತದೆ. ಅಂಚು ಇಂಚು ಬಾಯರ ಬಾರಿ ಬಂದ ಹಿಂಗೆ ರೌಂಡ್ ಅದು ಬರೋದು. ಇತ್ತೆ ಅಣೆಕಟ್ಟು ಓನುಂದೇ ಗೊತ್ತಾಪುಜಿ. ಇತ್ತೆ ಅಣೆಕಟ್ಟು ಓನು ನಾಡು ಒಂದಿಲ್ಲ ಬೊಲ್ಲೋಗು ಮುತ್ತು ಬೊಗೋతుంది. ಜೋರು ಗಾಳಿ ಬರ್ಸ ಬರೋದು ಇಂಚದ ಮುಂದೆ ಇಂಟೇರ್ ಆಪುಜಿ ಇಂಚ ಅನ್ನಕ್ಕೆ ಮುಂದೆ ತುಗಿದಾಡ್ದು ಬರ್ತೀವಿ. ಬರ್ಸ ಹೋಗಲಿ ಭೂಮಿ ಪೂರ ಬೊದುಲ್ದು ಗುಡ್ಡೆನೆ ಜರಿಗಿ ಹೋಗ್ತುಂಡು. ಗುಡ್ಡೆದ ಬರಿ ಟಿಕ್ಕಿನಕ್ಕೆ ಬಾರಿ ಬಂದ ಉಂಟು.
ಮುಲ್ಪಲೆಗೆ ಮುಲ್ಪಲ ಬಲ್ಲ. ಬೆತ್ತಲೆಗೆ ಪೂರ ಕೊಡಿಲ್ಲ ಅಂಚಿದೆ ಗುಡ್ಡೆ ಜರಿಗೆ ಹುಡ್ಕೊಂಡು ಇದುಲೆ ಬಾಯಿ ಕಟ್ಟೆ ಬಲ್ಲ ಇದು ಬರ್ಸ ಉಂಟುಂಡಲ್ಲ ನೀರಿನಟ್ಟಿ ಏಪನ ಒಪ್ಪುಂಡು ಐತ ಹತ್ರ ಈ ಊರು ತಕ್ಲಿಗೂ ಐತ ಹೊರತ್ತೆ ಇತ್ತಿದ್ದು ಏಪತ್ತೊಲ್ಲ ನೀರೇ ಫುಲ್ಲು ಬೈರಡು ಪೂರ ನೀರು ತೊಂದರೆ ಇಚ್ಚಿ ಮುಂಚಿನ ಪಲ್ಲ ಊರುಡೊಂಜಿಬೋದು ಎತ್ತು ಮಲ್ಲ ಉಂಡು ಕಡೆಗೆ ಉಂಡಿ ಅಡಿಪೋಯ್ತಿದ್ದು ಪೂರ ಸುತ್ತಮುತ್ತಲ ಪೂರ ನೀರು ಲಾಸ್ಟ್ ಮುಟ್ಟಲ ಒಪ್ಪುಂಡು ದಾಲ ತೊಂದರೆ ಇಚ್ಚಿ ಮಲ್ಲ ಪಲ್ಲಂದು ಈಗ ಗೌರ್ಮೆಂಟ್ ಇತ್ತು ಪೂರ ಕಟ್ಟೆ ಪೂರ ಕಟ್ಟಿದೆ. ಇನ್ನಿತ ವಿಡಿಯೋ ಇತ್ತೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗವೆ ಬಾಯ್.